ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವೀಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ಶೇರ್ ಮಾರ್ಕೆಟ್ ಒವೇ ಒಂಜಿ ಕಂಪನಿನ ಬೈ ಮಲ್ಪುನ ಸುಲಭನ ಅತ್ತು ಸೇಲ್ ಮಲ್ಪುನ ಸುಲಭನ ಪನ್ಪನೇನು ಇನಿ ನಮ್ಮ ತೆರೆಯೋನ್ಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಾರನಾಂಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಶೇರ್ ಮಾರ್ಕೆಟ್ ಒಂಜಿ ಕಂಪನಿನ ಬೈ ಮಲ್ಪೊಡಂದ ನಮ್ಮ ಸ್ಟಡಿ ಮಲ್ಪೊಡ ಹಾಪುಂಡು. ಸ್ಟಡಿ ಮಲ್ತಿ ಬೊಕ್ಕ ನಮ್ಮ ಒಬೇ ಒಂಜಿ ಕಂಪನಿನ ಬೈ ಮಲ್ಪ ಖಾಲಿ ಒಂಜಿ ಕ್ಲಿಕ್ ಒತ್ತುಂದಂಡ ಶೇರ್ ಬೈ ಹಾಪುಂಡು. ಅವೇಡ್ ಬೊಕ್ಕ ನಮ್ಮ ಶೇರ್ ಬೈ ಮಲ್ಪರೆ ದುಂಬು ಮಸ್ತ್ ಇತ್ತ ಬಗ್ಗೆ ಸ್ಟಡಿ ಮಲ್ಪ ಹೆಚ್ಚಾದ ಬಿಗಿನರ್ ಹೊಸತ್ತು ಶೇರ್ ಮಾರ್ಕೆಟ್ ಎಂಟ್ರಿ ಆಪುನಾಕ್ಲು ಕೋಟ್ಯಾಧೀಶ ಆತನ ಕತೆನ ತೆರಿವೇರು ಖಾಲಿ 10,000 ಪಾಡ್ದು ಆಯಾಗ 10 ಕೋಟಿ ಆತನಿಗೆ 500 ಕೋಟಿ ಆತನಿಗೆ 700 ಕೋಟಿ ಆತನಿಗೆ ಇಂಚಿನ ಮಸ್ತ್ ಕತೆನ ನಮ್ಮ ಕೇನ್ಬಾ ಅವು ನಿಜಲ ಆಂಡ ಅಕ್ಲ ಆತು ದುಡ್ಡು ಮಲ್ಪೊಡುಂದಂಡ ಅಕ್ಲು ಲಾಂಗ್ ಟರ್ಮ್ಗೂ ಅಕ್ಲಿ ಇನ್ವೆಸ್ಟ್ಮೆಂಟ್ ಮಲ್ದೇರು 10,000 ಹೂಡಿಕೆ ಮಲ್ತದು 30 ವರ್ಷ ಮುಟ ಕಾತದೇರು ಆ ಪೊರ್ತುಡು ಹಾಕ್ಲಿಗೆ ದುಡ್ಡು ಡಬಲ್ ಆ ಒಂದು ಪೋತುಂಡು ದುಡ್ಡು ಕೋಟಿಗಟ್ಟಲೆ ಆ ಒಂದು ಪೋತುಂಡು. ನಮ್ಮ ಈ ನಮ್ಮಲ್ಪ ನಮ್ಮಲೈತೆ ತೂಪ ನಿಕ್ಲು ವೀಡಿಯೋಡು ಓಲ ಒಂಜಿ ವೀಡಿಯೋಡು ತುಲೆ ಒಂಜಿ ವರ್ಷಡು ಎನ್ಕ 400% ತಿಕ್ಕನದು ಯಾನ್ಲ ವೀಡಿಯೋ ಮಲ್ಪೆ ಎನ್ಕಲ ತಿಕ್ಕದುಂಡು ಐನಿ ಅನ್ನು ವೀಡಿಯೋ ಮಲ್ಪೆ ಅಂಚಂದು ಏನಿದೆ ನಮ್ಮಲ ಎಂಟ್ರಿ ಆಪ ಪ್ರತಿ ಒಂಜಿ ಯಾನ್ಲ ಶೇರ್ ಮಾರ್ಕೆಟ್ ಎಂಟ್ರಿ ಆನಾಗ ಏನಿದಿತ್ತೆ ಒಂಜಿ ಒವೇ ಒಂಜಿ ಕಂಪನಿಗೆ ಯಾನು 1 ಲಕ್ಷ ಪಾಡಿ ಅಂಡ ಎನ್ಕ ಡಬ್ಬಲ ಅಂಡ ಯಾವೋ ಪನ್ಪುನಂಚಿನ ಆಲೋಚನೆ ನಮ್ಮ ಮಂಡೆಡಿಪ್ಪುಂಡು. ಒಂಜಿ 6-7 ತಿಂಗಳು ನಮ್ಮ ಪಾಡ್ನಂಚಿನ ದುಡ್ಡು ಡಬಲ್ ಹಾಪುಂಡು. ಬುಕೊಂಜಿ ಏನೋ ಪಂಡದಂಡ ನಮ್ಮ ಐತೆ ಎಡ್ಡೆಡ್ಡ ಕಂಪನಿ ಲಾರ್ಜ್ ಕ್ಯಾಪ್ ಕಂಪನಿ ಉಲ್ಲ ಐಕೆ ನಮ್ಮ ಹೂಡಿಕೆ ಮಲ್ಪ ಇನಿ 1 ಲಕ್ಷ ನಮ್ಮ ಹೂಡಿಕೆ ಮಲ್ತಂದಂಡ ಒಂಜಿ ವರ್ಷ ತೂನಾಗ ಒಂಜಿ 20% ನಮಕ್ ರಿಟರ್ನ್ ಕೊರ್ದಿಪ್ಪುಂಡು 15% 20% ರಿಟರ್ನ್ ಕೊರ್ದಿಪ್ಪುಂಡು. ಅವಪ್ಪರ್ತುಡು ನಮ್ಮ ಏನು ಅಲ್ಪ ಕೆಲವು ಸ್ಮಾಲ್ ಕ್ಯಾಪ್ ಕಂಪನಿ ಆದಿಪ್ಪು ಕೆಲವು ಮಿಡ್ ಕ್ಯಾಪ್ ಕಂಪನಿ ಇಲ್ಲ ನಮ್ಮ ಬೈ ಮಲ್ಪ ವೀಡಿಯೋಡು ತೂಪ ನಮ್ಮ ಈ ಕಂಪನಿ ಎಡ್ಡೆ ಉಂಡು ಈ ಕಂಪನಿ ರಾಕೆಟ್ ದಲ್ಕ ಬಲ್ತೊಂದುಂಡು ಐಕ್ಲ ಹೂಡಿಕೆ ಮಲ್ಪ ಐಕ್ ಪಾಡ್ನ ದುಡ್ಡು ನಮ್ಮನ್ನ ಡಬ್ಬಲ್ ಆದಿಪ್ಪುಂಡು ನಮಗೆ ಹಾಪುಂಡು ಈ ಕಂಪನಿ ನಂಗೆ ಖಾಲಿ 10-15% ರಿಟರ್ನ್ ಕೊಡ್ತುಂಡು ಅವು ಈ ಕಂಪನಿ ನಮಗೆ ಡಬಲ್ ರಿಟರ್ನ್ ಕೊಡ್ತುಂಡು ಪನ್ಪುನಂಚಿನ ಆಲೋಚನೆ ಬರ್ಪುಂಡು ನಮ್ಮ ಮನಸ್ಸು ಅಪ್ಪಗೆ ನಮ್ಮ ಎಡ್ಡೆಡ್ಡ ಕಂಪನಿಗೆ ಹೂಡಿಕೆ ಮಲ್ಪನೇನು ಕಮ್ಮಿ ಮಲ್ಪ ಅವೇ ಸ್ಮಾಲ್ ಕ್ಯಾಪ್ ಆದಿಪ್ಪು ಮಿಡ್ ಕ್ಯಾಪ್ ಆದಿಪ್ಪು ರಿಸ್ಕ್ ಕಂಪನಿಲಿಗೆ ಹೂಡಿಕೆ ಮಲ್ಪರೆ ಸುರು ಮಲ್ಪ ಖಾಲಿ ಡಬ್ಬಲ್ ಆಂಡ ಯಾವು ಡಬ್ಬಲ್ ಆಯ್ಬಿಟ್ಟಿಗೆ ಯಾನು ಮಾರ್ಬೆ ಇದ್ರ ಬಗ್ಗೆ ಏನು ಬೇತೆ ಶೇರ್ದೆ ತೊಗೊಂಡ್ಬೆ ಅಂದೆ ಆ ಮೆಂಟಲಿಟಿ ನಮ್ಮ ಹೊರ ಪೋಯ ಅಂದಂಡ ದಾಯ ಪಂಡದನ್ನ ನಿಕ್ಲಿನ ದುಡ್ಡು ಡಬ್ಬಲ್ ಆಪುಂಡು ಏನಿಲ್ಲ ನಿಕ್ಲೆ ಆಜಿ ತಿಂಗಳು ನಿಕ್ಲು ಪಾಂಡಂಚಿನ ದುಡ್ಡು ಡಬ್ಬಲ್ ಆಪುಂಡು ಆಂಡಂದಂಡ ನಿಕ್ಲಿಗೆ ಐನು ಮಾರ್ರೆ ಆಪುಂಡ ಮಾರ್ರೆ 99% ಮಾರ್ರೆ ಆಪುಜಿ ದಾಯ ಪಂಡದಂಡ ಆಜಿ ತಿಂಗಳು ಎನ್ನ ದುಡ್ಡು ಡಬ್ಬಲ್ ಆಪುಂಡು ಕೂಡ ಒಂಜಿ ವರ್ಷಡು ಎನ್ನ ದುಡ್ಡು 200% ಆಪುಂಡು ಪನ್ಪಂಚಿನ ಮೆಂಟಲಿಟಿ ನಂಗೆ ಬರ್ಪುಂಡು ದಾಯ ಪಂಡದಂಡ ಆಸೆ ಪನ್ಪುಂಡ ಪ್ರತಿ ಊರಿಗ್ಲೇಪುಂಡು. ಸೊ ಆಸೆನೇ ದುಃಖದ ಮೂಲ ಅಂದು ಪನ್ಪೇರೆ. ಸೊ ಶೇರ್ ಮಾರ್ಕೆಟ್ಲ ಅಂಚನೆ ಒಂಜಿ ವೇಳೆ ಏನಂಡಲ್ಲ ಪ್ರಾಬ್ಲಮ್ ಆದ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆಂಡ್ ಪನ್ಕ ಆ ಪೊರ್ತುಡು ನಿಕ್ಲೆನ ಡಬ್ಬಲ್ ಈ ಸ್ಮಾಲ್ ಕ್ಯಾಪ್ ಮಿಡ್ ಕ್ಯಾಪ್ ಇತ್ತು ನಂಚಿನ ದುಡ್ಡು ಡಬಲ್ ಆದಿತ್ತು ನಂಚಿನ ದುಡ್ಡು ನಿಕ್ಲೆನ ಮೈನಸ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು. ಅವೇ TCS ನಿಕ್ಲು ಪಾಡ್ನಲ್ಲ ಲಾರ್ಜ್ ಕ್ಯಾಪ್ ಪಾಡ್ನ ದುಡ್ಡುಲ ಅಂಚನೆ ನಿಕ್ಲೆನ ಮೈನಸ್ ಬರ್ಪುಂಡು ಆಂಡ ಮಲ್ಲ ಕಂಪನಿ ಏನ ಮೈನಸ್ ಬತ್ತಂಡಲ್ಲ ಒಂಜಿ ವರ್ಷದ ಬೊಕ್ಕ 1.5 ವರ್ಷದ ಬೊಕ್ಕ ಅವು ರಿಕವರ್ ಆಪನಂಚಿನ ಚಾನ್ಸಸ್ ಉಂಡು. ಇದನ್ನ ಮಲ್ಲ ಕಂಪನಿಲೇಗೆ ನಮಕ್ ಕೂಡ ಮೈನಸ್ ಇತ್ತಂದಲ್ಲ ಕೂಡ ಈಗ ಇನ್ವೆಸ್ಟ್ಮೆಂಟ್ ಮಲ್ಪನಂಚಿನ ಧೈರ್ಯ ಬರ್ಪುಂಡು ದಾಯ ಪಂಡ ಅವು ಮಲ್ಲ ಕಂಪನಿಲು ಆಯ್ತಾ ಪೂರ ನಮ್ಮ ಡೀಟೇಲ್ಸ್ ತೂಂಡುಂದಂಡ ಎತ್ತೋ ಸಾರಿ ಅವು ತೀರ್ತು ಬೋರ್ದುಂಡು ನಿಕ್ಲು ಪಂಡನ ಮೇಲೆ TCS ಕೊರೋನಾದ ಟೈಮ್ಡು 1,000 ತಿಕ್ಕೊಂದಿತ್ತನ ಕಂಪನಿ TCS ಆಂಡ ಇತ್ತೆ 4,000 ಕ್ರಾಸ್ ಮಲ್ದಂಡೆ ಏನಿಲ್ಲ 1,000 ತಿಕ್ಕೊಂದಿತ್ತಡೆ ಇತ್ತು ಬೇತೆ ಕಂಪನಿಲ್ಲ ನಿಕ್ಲಿಗೆ ಅಂಚಿನ ಕ್ರ್ಯಾಶ್ ಆಪನ್ ಅಂಚಿನ ಪೊರ್ತುಡು ಏನ ಸ್ಮಾಲ್ ಕ್ಯಾಪು ಮಿಡ್ ಕ್ಯಾಪು ರಿಕವರ್ ಅವರ ಮಸ್ತ್ ಟೈಮ್ ತಗೊಂಡು ಒಂದು ವೇಳೆ ಕಂಪನಿ ಎಡ್ಡೆ ಉಂಡು ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ತೊಂದು ನಮ್ಮ ಸ್ವಂತ ಬುದ್ಧಿವಂತಿಕೆ ಸ್ಟಡಿ ಮಲ್ತೊಂದು ನಮ್ಮ ಹೂಡಿಕೆ ಮಲ್ತಂದ ದಾಲ ತೊಂದರೆ ಕಂಪನಿದ ಮಿತ್ತ ನಂಗೆ ಗೊತ್ತಿಪ್ಪುಡು ಅವೇ ಕಂಪನಿದ ಬಿಸ್ನೆಸ್ದ ಬಗ್ಗೆ ಗೊತ್ತಿಪ್ಪುಜಿ ಏರಾ ಒಂಜಿ ಯೂಟ್ಯೂಬ್ಡು ಪಂಡೇರು ಒಂದೊಂಜಿ ಎಡ್ಡೆ ಉಂಡು ಹೂಡಿಕೆ ಮಲ್ಪಲೆ ಪಂಡದ
ಪನ್ಪನೇನು ತೆರೆಯೊಂದು ನಮ್ಮ ಹೂಡಿಕೆ ಮಲ್ತಂದ್ರೆ 100% ಶೇರ್ ಮಾರ್ಕೆಟ್ ಲಾಸ್ ಆಪುಂಡು. ಸೊ ಅದಕ್ಕೋಸ್ಕರ ಮಾರ್ನಾಗ ನಮಗೆ ಮೆಂಟಲಿಟಿ ಗೊತ್ತಿಪ್ಪಡು, ನಮಗೆ ಸೇಲ್ ವಾಪುರ್ತುಡು ನಮ್ಮ ಸೇಲ್ ಮಲ್ಪಡು. ಎನ್ನಿಲ್ಲ ನಿಕ್ಲು 1 ಲಕ್ಷ ಪಾಡ್ಯಾರು, ನಿಕ್ಲಿನ ದುಡ್ಡು ಡಬ್ಬಲ್ ಆಂಡ್ ಒಂಜಿ 100 ಶೇರ್ ದೇತೊಂದು 1 ಲಕ್ಷ ನಿಕ್ಲಿನ ದುಡ್ಡು ಡಬ್ಬಲ್ ಆಂಡ್. ಸ್ಮಾಲ್ ಕ್ಯಾಪ್ ಮಿಡ್ ಕ್ಯಾಪ್ ನಿಕ್ಲೆ ಗೊತ್ತಿಜಿ ಕಂಪಿದ ಬಗ್ಗೆ ರಿಸ್ಕ್ ದಾನ ಒಂಜಿ ನಿಕ್ಲಿನ ದುಡ್ಡು ಡಬ್ಬಲ್ ಆತಂದಂಡ ನಿಕ್ಲು ಪಾಡ್ನ ದುಡ್ಡು ದೆಪ್ಪು ನಂಚಿನ ಪ್ರಯತ್ನ ಮಲ್ಪಡು. ಪಾಡ್ನ ಅಂಚೆ ದುಡ್ಡು 5 ಅವು ಏತೇ ರಿಟರ್ನ್ ಕೊರಡು ಬೋರ್ಡು ನನ್ನ 100 ಪಟ್ಟು ಮಲ್ಲ ಅಂಟಲ್ಲ ಮಲ್ಲ ಆತ ನಮ್ಮ ಪಾಡ್ನಂಚಿನ ದುಡ್ಡು ದೆಪ್ಪು ನಂಚಿನ ಮುಖ್ಯ. 5 ಮಲ ಕಂಪನಿ ಸ್ಟಡಿ ಮಲ್ತ ನಂಚಿನ ಕಂಪನಿ ದಾಯಪಂಡ ಮಾರ್ಕೆಟ್ 5,000 ಹಿಡಿದು ಮಿತ್ತೆ ಕಂಪನಿ ಪೂರ ಕಂಪನಿನ ನಂಗೆ ಸ್ಟಡಿ ಮಲ್ಪರೆ ಸಾಧ್ಯ ಇಚ್ಚಿ ಅಂಡ ಒಂಜಿ 4-5 ಕಂಪನಿನ ನಮಗೆ ಎಡ್ಡೆ ಮಲ್ತ ಸ್ಟಡಿ ಮಲ್ಪೊಲಿ. ಆ 5 ಕಂಪನಿಗೆ ಹೂಡಿಕೆ ಮಲ್ತ ಅಂದಾಡ 100% ನಿಕ್ಲೇನ ದುಡ್ಡು ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಆಪನ ಚಾನ್ಸಸ್ ಉಂಟು. ಮಲ್ದನಲ್ಲ ಉಂಟು ಚಾನ್ಸಸ್ ಅಂತ 100% ಪಂಡ್ರೆ ಆಪುಜಿ ಶೇರ್ ಮಾರ್ಕೆಟ್ ತಾಯಪಂಡ ಶೇರ್ ಮಾರ್ಕೆಟ್ ಮೈನಸ್ ಪ್ಲಸ್ ಫೈನಲಿ ಪ್ಲಸ್ಸೇ ಆಪುಂಡು. ಅಂಚೆ ಶೇರ್ ಮಾರ್ಕೆಟ್ ಬೈ ಮಲ್ಪನ ಹಿಡ್ದಲ್ಲ ಸೇಲ್ ಮಲ್ಪನು ಅವೇ ನಿಕ್ಲು ಆ ಕಂಪನಿ ನಿಕ್ಲು ಬೈ ಮಲ್ಪಾರೆ ಐನು ನೇಟ ಹೋಲ್ಡ್ ಮಲ್ತದೀಪಾರೆ. ಸ್ಮಾಲ್ ಕ್ಯಾಪ್ ಕಂಪನಿ ಪೆನಿ ಸ್ಟಾಕ್ನ ನಿಕ್ಲು ಬೈ ಮಲ್ತದೆ 10 ವರ್ಷ ಹೋಲ್ಡ್ ಮಲ್ತದಿ ಇಂಡಲ್ಲ ಅವು ರಿಸ್ಕ್ ಉಂಟು. ಐಟ್ ಆಂಡ್ ನಾನು ಏತಾವು ಖಾಲಿ 15% 21%ಗೋಸ್ಕರ ಶೇರ್ ಮಾರ್ಕೆಟ್ ದಾಯಿಗೆ ಬ್ಯಾಂಕಿಗೆ ದೀವಲ್ಲಿ ನಮಗೆ ಬ್ಯಾಂಕ್ ಎಡ್ಡೆಡ್ಡ ಸ್ಕೀಮುಲ್ಲ 15% ತಿಕ್ಕೊಂಡು 10% ಲಾಂಗ್ ಟರ್ಮ್ಗೆ ಸ್ಕೀಮುಲ್ಲ ಐಕು ಜಾಯ್ನ್ ಆವಲಿ. ಶೇರ್ ಮಾರ್ಕೆಟ್ ಮಲ್ಲ ದುಡ್ಡು ಮಲ್ಪಾರೆ ಶೇರ್ ಮಾರ್ಕೆಟ್ ಜಾಯ್ನ್ ಆಪನ ಅಂಚುತ್ನ 100% 200% ಒಂಜಿ 10 ವರ್ಷದ್ದು ಪೋಯ್ಬೇಕಾ ದುಡ್ಡು ಕಂಪೌಂಡಿಂಗ್ ಆವಂದು ಪೋಪುಂಡು ಐತ ಲಾಭನು ದಿತ್ತೋನಗೋಸ್ಕರ ಶೇರ್ ಮಾರ್ಕೆಟ್ಗೆ ನಮ್ಮಡೆ ಎಷ್ಟು ಇತ್ತು ನಂಚಿನ ದುಡ್ಡು ಅಂಚತ್ತೆ ನಮಗೆ ಏನಿ ಪಾಡು ನಂಚಿನ ದುಡ್ಡು 1 ತಿಂಗಳು ಹಿಡಿದು ಬೊಕ್ಕ ಡಬ್ಬಲ್ ಹಾಪುಂಡು 5 ಏನು ಕವದೆ ಅಂಚ ಇಚ್ಚಿ ಶೇರ್ ಮಾರ್ಕೆಟ್ಗೆ ದುಡ್ಡು ಪಾಡ್ದಾನ ಲಾಂಗ್ ಟರ್ಮ್ಗೆ ನಿಕ್ಲೊಂಜಿ 20 ವರ್ಷ ಮುಟ್ಟ ದುಡ್ಡು ಪಾಡ್ಬಾರ 20 ವರ್ಷದ ಬೊಕ್ಕಲ್ಲ ಮಾರ್ಕೆಟ್ ಬೂಣದ ನಿಕ್ಲೇನು ದುಡ್ಡು ಅರ್ಧ ಹಾಪುನ ಚಾನ್ಸಸ್ ಉಂಟು. ಅಂಚದು ಏನಿತ್ತ ವೀಡಿಯೋ ಏತೆ ಸೊ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕ ಅದ ಮಟ್ಟ ಮಾತ್ರೆಗಳ ಓಡಲ್ದಿನ ಸೊಲ್ಮೇಲು ನಿಕ್ಲಿನ ದಿನ ಎಡ್ಡೆಡ್ ಪಾಡು. ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಹಿಂದ್.